ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲ್ ಪದ್ರಾಡೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್. ಈ ಲೇಸ್ಗೆ ಬಲದಿಂಜಾದರು ಸಂತೋಷ್ ರೈಸ್ ಮಿಲ್ಸ್ ರವರ ಡಬಲ್ ಸ್ಟಾರ್ ಹಾಗೂ ಸಂತೋಷ್ ಕುಚ್ಚಲಕ್ಕಿ ಮತ್ತು ಅವಲಕ್ಕಿ. ಸಿಟಾಡೆಲ್ ಡೆವಲಪರ್ಸ್, ಸೈಕಲ್ ಪ್ಯೂರ್ ಅಗರಬತ್ತಿ, V2 ರಿಯಾಲ್ಟಿ. ಒತ್ತು ಸಾಕಾರ पाले पंच निलिक तली पुले बल तली पाले बूर्द बूर्द तली पुले बल तली पाले तेल्त तेल्त बोरले बल तली पाले पंचार तली पुले. ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಲ್ಲಿ ಕುಸಲ್ದ ಪಂತ ಎಸಲ್ ಪದ್ರಾಡೆತ್ತ ಇನಿತಿ ಸಂಚಿಕೆಗಳನ್ನು ಮಾತಾಡಲು ಮೋಕೆ ಹಿಡಿದುಕೊಂಡೊಂದಲ್ಲ ಬಲದಿಂಜಾದೇರಿ ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಸಂತೋಷ್ ಡಬಲ್ ಸ್ಟಾರ್ ಕುಚ್ಚಲಕ್ಕಿ ಅಂಚನೆ ಅವಲಕ್ಕಿ ಐತ ಒಟ್ಟುಗು ಸೈಕಲ್ ಪ್ಯೂರ್ ಅಗರಬತ್ತಿ ಮರ್ಗಿಲ್ದ ಸಾಕಾರುಂಡು. V2 ರಿಯಾಲ್ಟೀಸ್, ರಿಷಿ ಹಾರ್ಡ್ವೇರ್ಸ್ ಅಂಚನೆ ಅಸ್ತ್ರ ಗ್ರೂಪ್ ಅಂಚನೆ BA ಪ್ಲೈವುಡ್ ಸುಮಾರು ಜನ ಸಾಕಾರ ನೆನವರಿಕೆ ಬಲ್ತದ ಐತ ಒಟ್ಟುಗು ನಾನಾ ಮಸಾಲದ ಕಲಲ ಸಾಕಾರಕ್ಕೆ ವಿಶೇಷವಾದ ಒದಗದ ಬೇದಂದ್ರೆ ಆ ಮಂಥನ್ ರಿಸಾರ್ಟ್ಸ್ ಅಂಚನೆ ಸುಮಾರು ಜನ ಸಾಕಾರು ನೆನವರಿಕೆ ಮಲ್ತದ ಅಕಲಿಗೆ ಸೊಲ್ಮೆನ್ ಬನ್ನೊಂದು ಇನಿತಿ ಒಂಜಿ ಏಗೇನ್ ಸೋರ್ ಮಲ್ಪನ ಚಿಂತನ ಪಡ್ತರು ತೀರ್ಪುಗಾರರನ್ನ ಪೀಠೋಡ್ ಒಳಗದಿನ ಚಿತ್ತಿನ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರ್ ಅಂಚನೆ ಗುರು ಕಿರಣ್ ರೀ, ಮುಂಬೈ ಬಣ್ಸಂಗದ ಗುರುಕಾರ್ಲ ನೆಂಚಿತ್ತಿನ ಪ್ರವೀಣ್ ಭೋಜ್ ಶೆಟ್ರಿ, ನಮ್ಮ ಟಿವಿದ ಗುರುಕಾರ್ಲ ನೆಂಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರಿನ ಎದುಕೊಂಡೊಂದಿತ್ತ ಕಲಕ ಜಪ್ಪರ ಎಲ್ಲರೂ ಪುಗಾರ್ತದ ಒಂಜಿ ಕೂಟ ಕುಡ್ಲ ಕುಸಲ್ ಸಂಗತಿ ದಾದಂದ ಬಂಡ ಯುಗಾಂಡರ್ದು ಮದ್ಮೆದ ವೈದ್ಯ ನೆಂಚಿತ್ತಿನ ಒಂಜಿ ಹೊಸ ಜೋಡಿ ದಾದ ಮಲ್ಪಿರ್ ತುಕ ಎದುಕನ್ಗ ಕುಡ್ಲ ಕುಸಲ್ ಎಂಕ ಬೋಡುವಣ್ಣತ್ತ ಈ ಹಠವತ್ತ ಲಾಭಣ ಮಾರಿದ್ಯ ಎಂಕ ತಗೊಡ್ತೀನಿ ಆ ಅತ್ತಿಗೆ ಎಲ್ಲ ಮಂಡೇಡಿ ಏತು ಕುಜಲಿದ್ದೀಯ ಎರನ ಕಣ್ಣೇ ಸಾಗಿನ ಅಂದ ಸಾವು ಆತ್ತು ಪೊರ್ಲುದ ಕುಜಲ್ ಮಾರ್ರೆ ಕಣ್ಣದಾಗದ ಸಾಲ್ನು ಅಂಡ ವಿನಾಯಕಿ ಕುಜಲ್ದ ವಿಷಯ ಎಂಕಲ ಮಗಲಿಗಳ ಗಲಾಟೆ ಕುಜಲಿಚ್ಚಿನ ನರಮಣಿ ವೇಸ್ಟಿಯ ವಿನಾಯಕ ಈಗ ವಿಷಯ ಗೊತ್ತುಂಡ ನಮ್ಮ ಗುರು ಕಿರಣ್ ಸರ್ಗಳ ಶಿವಶರಣ ಶೆಟ್ರಿಗಳ ಅಂತ ಮಂಚಿ ಮಂಚಿ ಆತನು ಗಲಾಟೆ ಶುರು ಆತನು ಜಾಗೆ ದತ್ತು ಕುಜಲ್ದ ಒಂಚೂರು ಕುಜಾಲ್ ಜಾಸ್ತಿ ಉಂಡಿಗತ್ತ ಗುರು ಕಿರಣ್ ಸರ್ಡ ಮೇರೆಗೆ ತುಂಡಾ ಪೂಜಿ ಅಂಚ ಕುಜ್ಜಾಳಿಂಚಿನ ಅರಮನೆಗೆ ವಿಲೇಜ್ ಅವ ಅಂಚತ್ತೆ ನನ್ನ ಮಗಲೊರ್ತಿ ಎಂಚಿನ ನೀಲಗಿರಿ ಎಣ್ಣೆಗೆ ಎಂಚಿನ ಸಾವ ಬುಕ್ಕು ಮಾಲ್ತಾಳ ಓ ಉಷಾ ಉಷಾ ಆಗೊಂಜಿ ಫೋನ್ ಮಾಡ್ತಾನೆ ಕುಜ್ಜಲ್ ಒಂಜಿ ಇನ್ನೆರಡು ಆತ ಬಣ್ಣತ್ತೆ ಅನ್ನೊಂಜು ಆ ಆನ್ಲೈನ್ ಫೇಸ್ಬುಕ್ ತೂತೊಂಜಿ ಬುಕ್ ಮಾಡ್ತಾ ತಾಯಿ ಅವು ಫೋನ್ ಮಾಡ್ತಾನ ಫೋನ್ ಮನ್ಪಡ್ದೆ ಜಕ್ಕಲೆ ಮಲ್ಪಿರಿಡಿ ಬಸ್ಸಿ ಬೊಕ್ಕ ಛೇ ಒಂಜಿ ಕುಜ್ಜಲ್ ಬೋಡು ಎಂಕೊಂಜಿ ಆಸೆ ಇಡುಲ್ಲ ಮಾಡಿ ಸೈಪುನೆಗೆ ಮೊಜಿ ಕುಜ್ಜಲ್ ಬಾರೋಡು ಅತಿ ಬಪ್ಪ ಇರಿಗೆ ಈ ಪ್ರಾಯದ ಕಾರಣ ಕುಜಲ್ದ ಅದಕ್ಕೆ ಓಡ್ಯ ಕುಜಲ್ ಬೋಡು ಎಣ್ಣೆ ಪೂಜಿದು ಕುಜಲ್ ಬತ್ತಿನ ಹಿಡಿದುಕೊಂಡತ್ತ ಕಾಪಿ ಕಾರ್ಡ್ ಮಾಸ್ಟರ್ನ ಇಲ್ಲದ ಗೇಟದವಳು ಬೋದು ಸೋ ಮಲ್ಪೇರುಂಡು ಆರ್ನ ಮಂಡೇಡು ಅರೆಡ ಮಾತ್ರ ಕುಜಲ್ ಉಪ್ಪುಣುಂಡು ನಂಕಲ ಸೋ ಮಲ್ಪೇರುಂಡು ಇದು ಎಂಜಿ ಅಕ್ಲೆ ಒಂಜಿ ಫೋನ್ ಮಲ್ಪಿಯ ಫೋನ್ ಮನ್ಪಡ್ ನಿಜ್ಜಿ ಅಕಲೆ ಬರ್ಪೇರಿಡಿ ಎಂಚಿನ ಬರ್ಪೇರೆ ಅತ್ತೆ ಕಾಟದಾತನ ತಿಕ್ಕೊಂಡು ಗೆತ್ತ ಕಾಡಿರನ್ ಪೋತಾರ ಕನಕ ದಿಕ್ಕೊಂಡು ಏರಿಯವು ಎಣ್ಣೆ ತಗೊಳ ಅಲ್ಲ ಅಲ್ಲ ಎಣ್ಣೆ ದೇವತ್ತೆವ ಓ ಉತ್ಸ ಎಣ್ಣೆದಾಗ ತೂನಾಗಣೆ ಗೊತ್ತಾಗ ಅವ ಎಣ್ಣೆದೆ ಎಂದು ಪಂಡ ತುಳ ನಮ್ಮಂಡ ಪೂಜಿದೆಣ್ಣೆ ಕುಜಲ್ ಬರ್ಬುಣತ್ತ ఆయన తూనగానే పూజ అందే ఎన్నె వైద్యని ఖాళీ ఘాటుకు తులగా ఆయన కుజాలు తూనానే వస్తావు ఎన్నెదే ఎన్నె కొరు కొరియా కొరు కొరు దాదా ఈ కాసు కన్నಗೆ ಎಣ್ಣೆ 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 ಎಣ್ಣೆದೆ ಐತೆ ದಾದ ಎಣ್ಣೆ ಗುರ್ತೇಕಿದ್ದ ಎಂಡದೆ ನಾನು ಗುರ್ತೇಕೊನೇಕೆ ಎಂಚಿದೆ ಏನ ಮಲ್ಲ ಮಗಲ್ ಏರಿ ಮಲ್ಲ ಮಗಳು ಸುಮತಿ ಸುಮತಿನ ಮಗಿ ಸುಮತಿನ ಮಗಿ ಬಿಸಿ ರೋಡ್ದ ಚುಮ್ಮಿನ ಮಗಿ ಚುಮ್ಮಿ ನಮಗೇನೆ ತಕ್ಕಂಡ್ರೆ ಕುಟ್ಟಿ ಯಾನಿ 10ನೇ ಕ್ಲಾಸ್ ಸೋತದು ಓಡಿ ಹೋಗ್ತೀನಿ ಬೇ ಉಗಾಂಡಕ್ಕೆ 10ನೇ ಕ್ಲಾಸ್ ಸೋತಂದು ಸೀದಾ ಉಗಾಂಡ ಹೋಗ್ತೀನಿ ಅಂದು ಮುಳು ಮೋನೆ ಹೊತ್ತೋಜಾರ ನಾಚಿಗ ನಂಚೆ ಸೀದಾ ಉಗಾಂಡ ಲಕ್ಕೊಂದು ಪೋಯ್ತು ಎರಡಿಲ್ಲ ಪಂತಿದ್ಯಾನೆ ಆತಾ ಗೊತ್ತುಂಡ ವಿಷಯ ದೇ ನಿನ್ನ ಪಲಿನ ಮಗಿ ಸುಮಾತಿನ 10ನೇ ಕ್ಲಾಸ್ ಫೈಲ್ ಅಂಡು ಅಂದು ಮೊನ್ನೆ ಸೋಜಾರ ಇಜ್ಜಿಗೆ ಅಂಚ ಸೀದಾ ಹೋಗ್ತೀನಿ ಊರು ಓಡೆ ಹೋಯ್ನು ಅಣ್ಣಿ ಉಗಾಂಡಾಗ ಇತ್ತದ ಜೋಕ್ಲಿ ಗಂಚನೆಯ ಭಾಷದ ಸಂತಾನಜ್ಜಿ
10ನೇ ಕ್ಲಾಸ್ ಒಳ್ಳ ಸೋತುಂದಂಡ ಒಳ್ಳ ಹೋದು ಬಳ್ಳು ವಾಡೋನು ನೀರುಗಳಾಗಿವನು ವಿಷ ವಾರ್ಪುನು ಅದು ಈ 10ನೇ ಕ್ಲಾಸೇ ಜೀವನನೇ ಅದು ದಾನೆ ಜೋಕ್ಲಿಗೆ ಆತ ಬುದ್ಧಿ ವಾರ್ಪುಜಿ ಯಾನು 2ನೇ ಕ್ಲಾಸ್ 2 ಸಲ ಫೈಲತ್ತೆ ಅವ ಯಾನು 8 ಸಲ ಸೈದೋಡು ಐಕ್ಯರು ಅವು 10ನೇ ಕ್ಲಾಸ್ ಮಲ್ಲ ಟೆನ್ಷನ್ ಮಾಡ್ಪಾರಲ್ಲಿ ಮೆಸೀದ್ ಅಲ್ಲಕೊಂಡು ಹೋಗ್ತೀನೇನ ಉಗಾಂಡಗ ಬೈನಿ ಯಾಪ ಬತ್ತೀನಿ ಅಪ್ಪ ಬತ್ತದ ಒಂಜಿ ವಾರಾಂಡ ಅಜ್ಜರೆ ಒಂಜಿ ವಾರಾಂಡು ಆವಾಡು ನನ್ನ ಒಂಜಿ ತಿಂಗಳು ಪೋಪಿನಿ ಅರ್ಜೆಂಟ್ ಬೋರ್ಡಿಂಗ್ ಅಂದ ಒಂಜಿ ತಿಂಗಳುಲ್ಲ ಎಂತು ಬೈದತ್ತ ಒಂಜಿ ತಿಂಗಳುಲ್ಲತ್ತ ಅಂದಂದು ನನ್ನ ಫೋನಾಗ ಉಂಡತ್ತ ಮುಳ್ತೊಂಜಿ ಫೋನ್ ಅಂತೂ ಮದ್ಮೆ ಅದು ಬೋಂಡಾಂಡು ಅತ್ತ ಏರೇಗಿ ಏರೇರಿ ನಿಕ್ಕ ಬೊಕ ಎಂಕ ಮದಿಮೆ ಆತಂದು ಎಂಕ ಮದಿಮೆ ಆತಂದು ಓ ಇಡೆ ಬತ್ತದ ಮದ್ಮೆ ಅದು ಬಿರವೈನ ಮೂನತ್ತು ಬೊಕ ಉಗಾಂಡಡು ಮದಿಮೆ ಆತಂದು ತಕ್ಕಾಂಡ್ರೆ ಗುಟ್ಟಿ ಬೇ ತೂಲೆಯ ಒಂಜಿ ಪ್ರಾಯದ ಅಕ್ಕಲು ಊರು ಡುಲ್ಲೇರು ಅಕ್ಕಲಿಗೆ ಒಂಜಿ ತೆರಿಪಾದ ಮದ್ಮೆ ಆವಡೋನ್ ಮುನ್ನ ಜ್ಞಾನ ಇಜ್ಜಾನಿಕ್ ಒಟ್ಟಾರೆ ಪೋಯಿನ ಮದ್ಮೆ ಆತಿನ ಅಂದು ಮದ್ಮೆ ಆತ ಮದಿಮೆ ಆತೆ ಆತ ಆವಾಡು ಮದ್ಮೆ ಅದು ಒಂಜಿ ಬಣ್ಣಗ ಊರುಗು ಬತ್ತಿನ ಅಂದು ಮದ್ಮೆ ಐನೇರು ದುಃಖ ಸುರು ಬರ್ಪುನ ಅಂದ ಸುರು ಬತ್ತೀನಿ ಬಣ್ಣಗ ಒಂಜಿ ಬುಡಿದಿನ ಒಂಜಿ ಊರುಗು ಲೆತ್ತೊಂದು ಬರೋಡು ಅನ್ಪುನ ಗೊಡ್ಡವೇನೈತೆ ಲೆತ್ತೊಂಬೈದೆ ಬುಡಿದಿನ ಲೆತ್ತೊಂಬೈದ ಲೆತ್ತೊಂಬೈದೆ ಒಳ್ಳೆ ಬಿಸಿ ರೋಡ್ಲಲ್ಲ ಇಜ್ಜಿ ಮೂಲ ಪಿತಾಯಿ ಗೇಟ್ ದೌಲುಲ್ಲ ಓಲು ಗೇಟ್ ದೌಲುಲ್ಲ ಬೇ ಬಾಸೆಜ್ಜೆ ಒಂಜಿ ಪೊಸ ಮದ್ಮಾಲ್ ಬೈದಿನಿ ಆಲೇನು ಗೇಟ್ ದೌಲು ಅಂತ ಅದು ಬೈದಿನಿ ಮಂಡ ಲೆಪ್ಪಿ ಆಲೇನು ಅಜ್ಜರೆ ಹೊಸ ಊರತ್ತ ಅಲ್ಲಿಗೆ ಜನಕ್ಕೂ ಪುರ ತೂನಾಗ ನಾಚಿಗೆ ನಮ್ಮ ನಾಚಿಗೆ ಹೌಸ ನಮ್ಮ ಗುರ್ತ ಇಜ್ಜತ್ತ ಅಂಚೆ ಪೊಣ್ಣಾಗ ನಾಚಿಗೆ ಮಾತೇರಿ ಒಂಜಿ ಎಳತ ಒಂದರೆ ಜಾಲ್ದ ಬಣ್ಣ ಬೇತೆ ಇರ್ಲತ್ತ ಉರಿಯೋಕ್ಲ ತುಪ್ಪುನು ಅವು ಅಜ್ಜಿ ಇರ್ಲ ಚಿಕ್ಕ ಮಲ ಉಪ್ಪುನು ಲೆಪು ಅಲ್ಲೇನು ಬಣ್ಣ ಅಲ್ಲ ಲೆಪು ಲೆಪು ಅಲ್ಲೇ ನಾವು ಅದಕ್ಕೆ ಅಲ್ಲ ನಮ್ಮ ಸ್ವಲ್ಪಚ್ಚಿ ನಾಯಿ ತಲೆಕ ಉಲಾಯ್ವಲ್ಲ ಅವಂದ್ಯ ಯಾಪಲ್ಲ ಪೊಣ್ಣುಲೆ ನಾ ಚೀಪ್ ಮಾಡ್ತು ಅದರಲ್ಲಿ ನಾಯಿ ತಲೆಕ ಉಲಾಯಲ್ಲ ಯಾನ್ ಅಲ್ತ ಬಾಸೆಡ್ ಬನ್ನಿ ಉಗಾಂಡದ ಎಂಚ ನಮ್ಮಕ್ಲೆ ನಾಚಿಗೆ ಅಲ್ಪ ಉಲಾಯ್ವಲ್ಲ ಲೆಪ್ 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 ಅದಕ್ಕೆ ನಾಚಿಗೆ ನಾನಸ ನಾಯಿ ತಲೆಕ ಉಲಾಯ್ವಲ್ಲ ಒಳ್ಳ ನಾಯಿ ತಲೆಕ ಉಲಾಯಲ್ಲ ನಿನ್ನ ಪುದರಂಚವನ್ನಿ ದಿನೇಶೇನ ಗಣೇಶಿ ಅಂದೇರು ಎನ್ನ ಬೊಡೆದಿ ಬೊಡೆಜಿಯ ಏಯ್ ಒಕ್ಕಲದ ಮಕ್ಕಳ ನಾಯಿ ಒಬ್ಬ ಪಿತ ಉಂತ ಆತೊಂಬ ಖರ್ಚು ಹೇಳ್ತಾ ಎರಡು ಮತ್ತೆ ಕೈ ಮಾಡ್ತಾಳೆ ನಾನತು ನಾಯಿ ತಮ್ಮಕ ಯಾರು ಬಿಡೇ ಉಂಟು ನಿಕ್ಲೆ ಆತಾಡ್ತಾ ಮೂಳು ಬತ್ತ ಏರ್ಗಳು ನೂಲಿ ಕೂಕೋದಿಲ್ಲ ಮೂಕುಚ್ಚಿಲಿ ಎಂಕ ನೆರ್ಪುನಿ ಕಟ್ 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 ಕುಡು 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 ಅಜ್ಜರ ಕುಲ್ನಾಸನತನೇ ಒತ್ತು ತೇಲ್ ಬಗ್ಗೆ ಓಸ ಇವ್ನು 10 ರೂಪಾಯಿ ಚಿಲ್ಲರೆ ಇತ್ತು ನನಗೆ ಅದು ತೇಲ್ ಬಗ್ಗೆ ಅಲ್ಗೆ ಅಜ್ಜರೆ ಯಾನು ಉಗ್ಗಾಂಡದ ಬಾಸೆ ಬನ್ನಿ ಹಿರಿಯಕ್ಕಲ ಕಾರ್ ಬತ್ತಲ್ಲ ಓಹೋ ಕಾರ್ ಬತ್ತೇನೆ ಅಜ್ಜರ ಕುಲ್ನಾಸನೇ ಒತ್ತು ಈ ತೇಲ್ ಬಗ್ಗೆ ಸಂಸ್ಕೃತಿಯೇ ಅಜ್ಜರೆ ಆವಡ ಇತ್ತಂತ ನಾಚಿಗೆ ಬಿಡಿಯಲ್ಲ ಅಂದ ಆವಡಪ್ಪ ಇತ್ತೆ ಪೂರ ನಾಚಿಗೆ ಬಿಡಿಯಲ್ಲ ಅಲ್ಲ ಆಚಿಗೆ ಮಾತ್ರ ಮಾನ ಮರ್ಯಾದೆ ಪೂರ ಹೊಡ್ತಾರೆ ಇತ್ತೆ ನಿನ್ನ ಬುಡಿದಿ ಅತ್ತ ಹತ್ತಂಬೆ ಇಡಲ್ಲ ಈ ಪೋಯಿನವಳು ಒಟ್ರಾಸಿ ತೂ ಅಂದ ಮದ್ಮೆ ಆತಿನ ಮಜ್ಜಿದ ತುಂಡು ಮದ್ಮೆ ಆತ ಮಾರೆ ಒಂದು ಮದಿಮೆ ಆತಿನತ್ತು ಬೊಕ ಬತ್ತೊಂಬೈದಿನ ಅತ್ತಪ್ಪ ಒಂದು ಲಕ್ಕಡಿ ಪುಡಿ ದಿಕ್ಕಿನಿ ಲಕ್ಕಡಿ ಬಿಡು ಎಂಚಿನ ಬಚ್ಚಂಗಾಯ ಅಜ್ಜರ್ ನಮ್ಮ ಮೂಲ ಪೂರ ಲಕ್ಕಡಿ ಪುಗೆ ಪ್ರೈಸ್ ದಾದ ದೀಪುನಿ ದಾದ ಫ್ರಿಡ್ಜ್ ವಾಷಿಂಗ್ ಮಿಷನ್ ಕುಕ್ಕರ್ ಗ್ರೈಂಡರ್ ಪೂರ ದೀಪುನು ಅಕಲ್ಲ ಉಗ್ಗಂಡಡ ಅಂಚತ್ತು ಬೊಕೆಂಚೆ ಲಕ್ಕಡಿ ಪುಡು ಪ್ರೈಸ್ ಪೊಣ್ಣು ಕೈ ಕಂಜಿ ಪಕ್ಷಿನ ಪೂರ ದೀಪುನೆ ಪ್ರಾಣಿಲು ಚಿನ ಊರಿಯ ಅಂದು ಅಂತ ಯಾನು ಉಗ್ಗಂಡಡ ಒಂಜಿ ನೇಮದಡೆ ಪೋಯಿನಿ ಅವಳು ಪೋದೊಂಜಿ ಲಕ್ಕಡಿ ಪುಜೆ ಎತ್ತಿನ ಅಜ್ಜರೆ ಆಯ್ತು ಫಸ್ಟ್ ಪ್ರೈಸ್ ಪೊಣ್ಣು ಸೆಕೆಂಡ್ ಪ್ರೈಸ್ ಕರಡಿ ಅಂಚನಿಕ್ಕೆ ಸೆಕೆಂಡ್ ಪ್ರೈಸ್ ಸಿಕ್ಕಿ ಅತ್ತೊಂದು ಫಸ್ಟ್ ಪ್ರೈಸ್ ಇದು ಫಸ್ಟ್ ಸೆಕೆಂಡ್ ಪ್ರೈಸ್ ಎಕ್ಕಿನ ಎಡ್ಡೆ ಕಾಸು ಮಲ್ತೆ ಎಂಚೆ ಮಾರ್ ನಿಮಗೆ ನಲಿಪದು ಇದೇನು ಒಳ್ಳೆ ನಲಿಪಾವೈ ಆವಡ ಆತ ಇತ್ತ ಇಂದ ಇಡಲ್ಲ ಇತ್ತೆಂತೂ ಮದಿಮೆ ಆರಾತ ಮಾರೆ ಒಂಜಿ ನಮ್ಮ ಮುಲ್ತ ಸಂಸ್ಕೃತಿ ಅದ ಲೆಕ್ಕ ಒಂಜಿ ಕರಿಯಾನಿ ಕಟ್ಟದು ಆತ ಒಂಜಿ ಎಡ್ಡೆತ್ತು ಕರಿಯಮಣಿ ಉಂಡು ಒಳ್ಳೆ ಬ್ಯಾಗಡ್ ಉಂಡ ಬ್ಯಾಗಡ ತಲೆಗೆ ಉಂಡ
ಉಂಡ ಆಲ್ನ ಕಲರ್ಗಳ ಕರಿಯವಾಣಿಗಳಮೆ ചേತನ ಗೋಜುಲ್ಲ ಆಂಡಲಯ ಒಂಜಿ ತಾಲ್ದೊಂಜಿ ಪಾತೆರಡು ಆಸೆ ನನ್ನ ಪಾತೆರ ಅಲ್ನ ವಾಸ ಆರ್ಬಿಟ್ಟು ಅಲ್ಲ ಭಾಷೆ ಬರ್ಪುಂಡು ಅವೇ ಉಗಾಂಡದಾತ ಅತ್ತತ್ತು ಹಾ ತುಳು ಬರ್ಪುಂಡು ತುಳು ಬರ್ಪುಂಡು ಅಲ್ಲಿ ತುಳು ಅಂತ ಬರ್ಪುಂಡು ಕಲ್ಪತೆ ಅಂಕಲ್ ತುಳು ಬರ್ಪುಂಡು ಒಂತ ಬರ್ಪುಂಡು ಅಂದ ಬರ್ಪುಂಡು ಎಂಚ ಕಲ್ಪದ ಪುಣ್ಯಾತ್ಮ ಅಜ್ಜರ ದಾದ ಬಣ್ಪರು ಅಲೆಗೆ ತುಳು ಕಲ್ಪಾಡ ಅಂದ ಕೆಕ್ಕಲು ಮುಟ್ಟವಾಯ್ತು ಪುಗೆಲ್ಡುಗುಲ್ಲ ಅದು ಕಲ್ಪ ಅತ್ತಪ್ಪ ಬಲೆ ತೆಲಿಪಾಲಿಗೆ ಸೇರ್ತಾ ಇದ್ದೆ ಓಡೆ ಕುಡ್ಲಗ್ಲೆ ತಾತಿತ್ತಾನೆ ಕುಡ್ಲಾಡತ್ತು ಉಗಾಂಡಡು ಬಲೆ ತೆಲಿಪಾಲಿ ಇತ್ತಂಡು ಉಗಾಂಡಡು ಬಲೆ ತೆಲಿಪಾಲೇನ ನಮ್ಮ ಟಿವಿದ ನಾವಿನೇರು ಓಡೆ ಊರ ಹೋಗ್ಬೇರಿ ನನ್ನ ಒಂಜಿ ತಿಂಗಳು ಎಂಕಲ ಹಿಲ್ಲಲಿತ್ತೇವೆ ಅಂದ ಓ ಉಗಾಂಡಡು ಬಲೆ ತೆಲಿಪಾಲೆ ತುಳು ಕಲ್ಪಾದಿ ಅಂತ ತುಳು ಕಲ್ತೀನಿ ಇದು ಎಂಕ ಆಲ್ಡಂತೆ ಪಾತಿರೋಡು ಓಪೆ ನಕ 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 ನಾಯಿನ ಗಿಡತ್ತಿಲ್ಲ ಗೊತ್ತಿಲ್ಲಲೆ ಅಪ್ಪೆ ಓ ಇನ್ನ ಪುದರೆಂಚ ಓ ಪುದಾರು ಸುಮಾ ಪುದಾರ್ ನೊಂಜಿ ನಮ್ಮ ಊರ್ದ ಪುದಾರ್ ನದೀತಾಳು ಟಾಟಾ ಸುಮಾ ಟಾಟಾ ಸುಮಾ ಯಾನೀರು ಬತ್ತಿನ ಇಟ್ಟಿಗೆ ಎನ್ನತ್ತೀರ್ನ ಪುದರೆಂಚ ಅಂದಿಗೆ ಎನ್ನಿ ಸುಮಾ ಟಾಟಾ ಸುಮಾ ಯಾದಂಬೆ ಅಲ್ಲ ಪುದರ್ ಟಾಟಾ ಸುಮಾ ಅಂದು ಅಲ್ತ ಓ ಟಾಟಾ ಸುಮಾ ಅಮ್ಮೇರು ಟೆಂಪೋ ಟೆಂಪೋ ಟಾಟಾ ಟೆಂಪೋ ಟಾಟಾ ಟೆಂಪೋ ಅವು ಟಾಟಾ ಅಂಚಿನಂಬೆ ಅವು ಹಾಕಲ್ಲ ಬರಿ ಅಲ್ತ ಟಾಟಾ ಬರಿಯ ಟಾಟಾ ಬರಿ ಅಪ್ಪೆ ಸೈಕಲ್ ಬೈಸೈಕಲ್ ಓ ಬೈಸೈಕಲ್ ಬೈಯುಂಡ ಅಂಚನೆ ಅಜ್ಜರ ಅಂಬಾಸಿಡರ ಅಂದು ಇದಕ್ಕೆಂಚ ಗೊತ್ತು ಮೊಕಲ್ನ ಇಲ್ಲತ್ತಿಯ ಅಕ್ಕ ಗೇರೇಜಿ ಅವಂಚ ಪೂರ ಗಾಡಿಲಿ ಯಾ ಯಾ ಎಂಚಿನ ಯಾಯ ಎಂಚಿನ ಓ ಮಾರಿ ಇತ್ತಂದ ಓ ಅಪ್ಪೆ ವಾ ನಮ್ಮ ಊರು ಬುರ ತುಯ್ಯತ್ತ ಯಾ ಊರು ಬುರ ತುಯ್ಯತ್ತ ಎಂಚಿಗೆ ಹಾ ಎಂಚೊಂಡು ಊರೆಂಕಲ್ನ ಊರೆಂಚೊಂಡು ಎಂಚಿನ ಓ ಎಡ್ಡೆ ಉಂಡು ಸೂಪರ್ ಉಂಡು ಬನ್ನಿ ಅಲ್ಲಿ ಇಂಚ ಕಾಲ್ಕದ ಅಲ್ಲಂತೇನೆ ಈಗಲ್ಲ ಶಾವಳಿ ಉರ್ಡಿಯ ಊರು ಬುರ ಎಡ್ಡೆ ಉಂಡು ಯಾ ನಮ್ಮ ಇಲ್ಲಡೆ ಬತ್ತತ್ತ ಯಾ ಅವು ಅಲ್ತಿಡ್ದು ಗೇಟದ ಅಲ್ತಿಡ್ದಿಂದ ಈ ಪಿರ ಮುಟ್ಟ ನಮ್ಮ ಜಾಗೆ ಅವು ಹಾ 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 ಅಟ್ ಕಂಡಬುರ ತುಯ್ಜನ ಬಣ್ಣಗ ಹಾ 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 ಅವು ಕಂಡಬುರ ನಮ್ಮನೆ ಹಾ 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 ಕಂಡ ತುಯನ ಯಾ ಎಂಚೊಂಡು ಕಂಡಬುರ ನೈಸ್ ಮಾರ್ವಲೆಸ್ ಅಲ್ಲ ಇಬ್ಬಪ್ಪ ಮಾರು ಅಲ್ಲಿಗೆ ಇಜ್ಜಪ್ಪೆ ಮಾರ್ರೆ ಪೂಜಿ ಅವಂಡ ಎನ್ಮ ಬಾಳ ಯಾರಂಡು ಅಟ್ ದೈವದ ಜಾಗೆ ಮಾರ್ವೆಲೆಸ್ ಪಂಡೆ ಎಡ್ಡೆ ಉಂಡು ಅಲ್ಲ ಅಲ್ತ ಭಾಷೆ ಅಂದ ಆ ಹೆಡ್ಡಂಡು ಸೂಪರ್ ಆವಟ್ ಮುಳು ಕಂಡಬುರ ತುಯ್ಯತ್ತ ನಿಕ್ಲೆಗೆ ಅವಳು ಉಗಂಡತ್ತ ಉಗಾಂಡಡ ನಿಕ್ಲೆಗೆ ಕಂಡಬುರ ಉಂಡ ಕಂಡ ಕೃಷಿಪುರ ಮಲ್ಪುರ ಕಂಡ ಉಂಡ ಕಂಡೆ ಕಂಡೆತ್ ಕಂಡ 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 ವಾಟ್ ಕಂಡ ಬಾಬಾ ಲೆವೆಲ್ ಲ್ಯಾಂಡ್ ಫ್ರಂಟ್ ಲೆವೆಲ್ ಬ್ಯಾಕ್ ಲೆವೆಲ್ ಇನ್ಸೈಡ್ ಪೂರ ಲೆವೆಲ್ ಕಂಡ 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 ಕಟ್ಟಪುಣಿ ಪುಣಿ ಪುಣಿ ಓ ಕಟ್ಟಪುಣಿ ಕಟ್ಟಪುಣಿ ಆ ಸೈಡ್ ಪೋಪುಣಿ ಈ ಸೈಡ್ ಬರ್ಪುಣಿ ನಡುಟು ಗೊಬ್ಬುನಿ ಯಪ್ಪ ಅವೇಂಜನ ಓಕೆ ಮುನಿ ಆತ ಕಟ್ಟಪುಣಿ ಉಂಡ ಕಂಡುಂಡು ಕಣ್ಣುಂಡ ಕಂಡುಂಡು ಅಂಚ ಅಂಚ ಕಂಡುಂಡತ ಕಂಡರ ದಾದ ಕಂಡಡ ನರ್ತೆ ಉಂಡು ಕಂಡ ನರ್ತೆ ಉಂಡು ಅವ್ವತ್ತಪ್ಪೆ ಕಂಡೆಡು ದಾದ ಆಪುಣೊಂದು ಕಂಡಡು ವರ್ಷದವ್ರು ಆಟ ಆಪುಂಡು ಕೋರ್ದಟ್ಟ ಪೂಜ ಆಪುಂಡು ಹೌದು ಮುರಾನಿ ಅವ್ವತ್ತಪ್ಪೆ ಕೃಷಿ ದಾದ ಆಪುಣೊಂದು ಕೃಷಿ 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 ಖುಷಿ ಕೃಷಿ ಹ್ಯಾಪಿ ಹ್ಯಾಪಿ ಆತ ಕುಪ್ಪಿ ಈ ಬುಡು ಕಂಡ ಬಿಡ್ಸಿ ಕಂಡ ಸೈಯಡಂಚಿ ಕಂಡ ಬಿಡ್ಸಿ ತೋಟ ಉಂಡ ತೋಟ ಮಿಂಜಿ ತೋಟ ಊರು ತೋಟ ಉಂಡ ಸಟ್ಪಟ್ ಧುಡುಮ್ ಅವು ತೋಟೆ ಅವು ತೋಟೆ ಒಂದು ತೋಟ ತೋಟ ತೋಟಯ ತೋಟ ಕಾಡು ಕಾಡು ತೋಟ ಬಾಬಾ ಫಾರೆಸ್ಟ್ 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 ತೋಟ ಕಾಡು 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 ತೋಟ ಕಾಡುಂಡು ಕಾಡುಂಡ ಕಾಡುಂಡು ಕಾಡುಂಡ ಕಾಡುಂಡು ಕಾಡು ದಾದುಂಡು ಕಾಡು ಮರ ಉಂಡು ಕಾಡು ಮರ ಇತ್ತನೇ ತಾವು ಕಾಡಾಕು ಇಜಿನ ಗ್ರೌಂಡ್ ಪೂಜ ಮರ ಉಂಡಂದಪ್ಪೆ ಮರಟ್ಟು ದಾದ ಉಂಡು ಮರಟ್ಟು ಬಣ್ಣಗರಟ್ಟು ಮಂಗೇರಿತ್ತುಂಡು ಇತ್ತಪ್ಪ ಅಂದು ಮುಳ್ಳುಲ್ಲತ್ತ ಯಾ ಅಂಚೆತ್ತಪ್ಪೆ ಮರಟ್ಟು ದಾದ ಆಪುಣು ಮರಟ್ಟು ಬೆಂಚು ಕುರ್ಚಿ ಡೋರ್ ಬುರ ಆಪುಂಡು ಬೊಕ್ಕ ಗೆಲ್ಲಿಡು ನೀನು ನಾನು ಪೊತ್ತ ಇರಲ್ಲ ಯಾ ಒಂದೆ ನೆಟ್ಟ ಯಾಂದ ಪಾತೇರಿ ಅಂದ ಯಾ ಅಂಚೆತ್ತಪ್ಪೆ ಕೃಷಿ ದಳ ಆಪುಜ ಏ ಮರಟ್ಟು ದಳ ಆಪುಜ ಕೃಷಿ ಕೃಷಿ ಬಾಬಾ ಫ್ರೂಟ್ಸ್ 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 ವೆಜಿಟೇಬಲ್ ಫ್ರೂಟ್ಸ್ ಆಪುಂಡು ಆಪುಣ ಆಪುಂಡು ಎಂಜಿನ ಆಪುಂಡು ತೌತೈ ತೌತೈ ಅವು ಎಂಚಿನ ತೌತೈ ತೌತೆನು ಬಂದ್ಪುನಜ್ಜರೆ ತೌತೆ ಅತ ಬಹುಶ ನಮ್ಮ ಊರ್ಡು ತೌತೆ ಪುರ ಬಲ್ಲಿಡತೆ ಅಲ್ಲ ಅವಳು ಮರಟ್ಟ ಆಪುಣ ಅಜ್ಜರೆ ಅವಳ ಬಲ್ಲಡೆ ತೌತೆ ಆಪುನ್ ಬಾ ಕಾಲ್ ಬಂದ್ಪಾಲ್ ಮರಟ್ಟು
ಬಲ್ಲನ್ನು ಮರಕ್ಕೆ ಬಿಡ್ತೀನಿ ಹೌದಾ ಹೇಗೆ ಅವು ದೋಂಟಿನ ಕೊಯ್ಯ ರೆಡ್ಡಿ ಹಾಪುಂಡ ಯಾ ಯಾ ನಿಖಿಲಕ್ಕೆ ತೌತ ಮುಖ್ಯ ದೋಂಟಿ ₹1,000 ಕೊಡ್ತೆ ದೋಂಟಿ ಎಂಚಿನ ಫುಲ್ಲು ಕೃಷಿ ಆತ ಫುಲ್ಲು ಕೃಷಿ ಇತ್ತೆ ನಿಖಲು ಅವಳು ಕೃಷಿ ಮಾಡ್ತಿದ್ದೆ ಬದುಕು ನಕಳು ಅತ್ತಪ್ಪ ಬೇಲೆ ಉಂಡು ಬೇತ ಬೇಲೆ ಉಂಡ ಎಂಕ ಬೇಲೆ ಉಂಡು ಓ ನಿಕ್ಕ ಬೇತ ಬೇಲೆ ಉಂಡು ಕಂಪನಿ ಬೇಲೆ ಓ ಬೀಡಿದ ಬೀಡಿ ತತ್ತು ಬೀಡಿ ತತ್ತು ಬೊಕ? ಫೋಲ್ಡಿಂಗ್ ಕಂಪನಿ ಹೋಲ್ಡಿಂಗ್ ಕಂಪನಿ ಫೋಲ್ಡಿಂಗ್ ಇಂಡಿಯನ್ ಲಿಮಿಟೆಡ್ ಕಂಪನಿಯನ್ನ ಅಂದ ಮುಲ್ತ ಕಂಪನಿ ಅವಳು ಉಂಡತ ಐಟೆಂಜಿನ ಮ್ಯಾನೇಜರ ಅತ್ತಪ್ಪ ಮಡಲ ಮುಡೆಪುನು ಬೇರೆ ಯಾನ್ ದಾದಿಗೆ ಪಪ್ಪ ಮಟಾಲ್ ಮುಡೆಪುನ್ಗೆ ಯಾ ಆತ ಈ ಕಂಟ್ರೆ ಗುಟ್ಟಿಗೆ ಮೂಲ ಒಳ್ಳ ಮಟಾಲ್ ತಿಕ್ಕಿದ ಈ ಕಾಡೆ ಗೊತ್ತೀನಿ ಮಟಾಲ್ ಮುಡ್ಡೆ ಮಲ್ಲ ಕಂಪನಿ ಆತ ಈತ ಮಟಾಲ್ ಮುಡನಾಗ ಮೋಳ ಇಲ್ಲ ಕೃಷಿ ಪುರ ಮೋಳ್ತು ಒಂದು ಪಾಲು ಅತ್ತಪ್ಪ ಮೊಲ್ಲ ಅವೇ ಕಂಪನಿ ಬೇಲೆ ಅನ್ಪುನು ಮಟಾಲ್ ಮುಡ್ಡೆ ಒಂದು ಬೊಕ ಮೊಲ್ ಮಾಯ್ಪು ಅನ್ಪುನು ಆತ ಮೊಲ್ಲ ಮೆಗ್ದಿಲ್ಲ ಅವೇ ಕಂಪನಿ ಬೇಲೆ ಅನ್ಪುನು ಮಟಾಲ್ ಮುಡ್ಡೆ ಒಂದು ಪೂರ ಒಂಜಿ ಅಂಕಲ್ ಈ ಬರ್ಪುಂಡು ಬೇರೆ ಆನದೆ ಮಟಾಲ್ ಮುಡ್ಡೆ ಯಾರನ್ನ ಈ ಎಂಕ್ಲ ಊರು ಬರ್ಪುಂಡು ದಯಗೆ ಬರ್ಪುಂಡು ಓ ಸಿಸ್ಟರ್ಗೆ ಮ್ಯಾರೇಜ್ ಉಂಡು ಅಂದು ಏರೇ ಆಸ್ಪತ್ರೆ ಹಿಡಿಯೋರು ನನ್ನ ಮದ್ಮೆಂಡಿಗೆ ಕೆನಲ್ ಸಿಸ್ಟರ್ ಬಂಡ ಮೊಲ್ಲ ಮೆಗ್ದಿ ಮೆಗ್ದಿಗ ಮದಿಮೆ ಮೆಗ್ದಿಗೆ ಮದ್ಮೆ ಏನ ಸಿಸ್ಟರ್ಗೆ ಮ್ಯಾರೇಜ್ ಉಂಡು ಅಂದ ಈ ಬರ್ಪುಂಡು ಈ ಬತ್ತು ದೂರ ಉಂಟು 4 ಪೊಯ್ಯದಾಕೊಂಡು ಒಯ್ಯದ ಕೆರೆಗಳು ನಾನು ಕುಳಿ ಕುಲೆ ಅಜ್ಜರೇ ನಮ್ಮ ಮೂಲಪುರ ಮದ್ಮೆದವಳು ದೇಶವನ್ನು ಅರಿಯತೆ ಅವಳು ಅರಿಜ್ಜಿ ಪೊಯ್ಯದಕ್ಕುನು ಅರಿಕೆ ಭಯಂಕರ ಕಾಸ್ಟ್ಲಿ ಓ ಅಂಚೆ ಪೊಯ್ಯದಕ್ಕು ಪೊಯ್ಯದಕ್ಕುನ ಮದಿಮೆ ಅಂಕಲ್ ಈ ಬರ್ಪುಂಡು ಮ್ಯಾರೇಜ್ ಬಂದಾಗ ಲೇಟ್ ಅಲ್ಲ ಮಲ್ಲಜ್ಜಿ ಪುಣ್ಣತ್ಕು ಪೂತ ಮಲ ಪಾಡ್ನಾಗ ಈ ಬರೋಡು ಮೂಲ ಇಂಚಿನ ಮರಣಲ್ಲಿ ಪುನಃ ಮದ್ಮೆ ಅಜ್ಜರೇ ಅವಳು ಮದಿಮೆಲೆಗೆ ಪುಣ್ಣ ಅಂದ್ ಬಂದ್ಪುನ ಅಂಚಲೆ ಎತ್ತಿನ ಮದ್ಮ್ಯಾಗ ಚಟ್ಟ ಎತ್ತಿನವಳು ಚಟ್ಟ ಬೋಡಿ ಅಂಚ ಮದಿಮೆಗೆ ಬಲ್ಲಿ ಆತಿ ಅಂಚ ಮದ್ಮೆ ಅಂಕಲ್ ಬರೋಡು ಬರ್ಪುಡು ಯಾನ್ ಮುಳ್ತಿ ರಟ್ಟು ಪೊಯ್ಯದಕ್ಕು ತೊಂದರಿಜಿ ಬರೋಡು ಅಂಕಲ್ ಆಂಡ್ ಗೌಜುಂಡು ಮದ್ಮೆ ಗೌಜುಂಡತ್ತ ಮದ್ಮೆ ಅವಳು ಮಸ ನೋಡ ಮದ್ಮೆ ಇಲ್ಲಲಿ ಒಣಸು ಮಾತ್ರ ಮಸ ನೋಡು ಹೆಂಚಿನ ಊರಿಯವು ಅಂದ ನಿನ್ನ ಮೆಗ್ದಿಗತ್ತ ಆನಾತೀನಿ ಆನ ಒಲ್ತೆ ಅಲ್ತೇನೇನ ಕೆಪಿಟಿ ಕುಡ್ಲದೆ ಉಗಂಡ ಕೆಪಿಟಿ ಓ ಉಗಂಡಡು ಕೆಪಿಟಿ ಉಂಡ ಅಲ್ತಾನು ಅಯ್ಯೇ ನಿಕಲ್ನೊಟ್ಟಿಗೆ ಮಟಾಲ್ ಮುಡೆ ಪುನಃ ಫ್ಯಾಕ್ಟ್ರಿ ನೋ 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 ಜಾಬ್ ಉಂಡು ಓಳು ದುಬೈ ಓ ಅಯ್ಯ ದುಬೈದೆ ದುಬೈ ದುಬೈ ದುಬೈದೆ ದುಬೈ ಬಾರಿ ಎಡ್ಡ ಮಲ್ಲ ಬೇಲೆನಾ ಜಾಬ್ ಉಂಡು ಓ ಓ ಖರ್ಜೂರ ಖರ್ಜೂರ ಫ್ಯಾಕ್ಟ್ರಿ ಗೊತ್ತಂಡೆ ಗಜಲ ಗಜಲ ಬರ್ದ ಫ್ಯಾಕ್ಟ್ರಿ ಮಲ್ಲ ಮಲ್ಲ ಬೇಲೆ ಐಟ್ ಮ್ಯಾನೇಜರ್ ಬೊಕ ಖರ್ಜೂರକୁ ಬಿತ್ತುಗುಳ್ಳಾಪಣ ಖರ್ಜೂರକୁ ಬಿತ್ತುಗುಳ್ಳಾಪಣ ಬಿತ್ತ ಇಟ್ಟೆ ಪೂಜಾ ಬೊಕ ಬಿತ್ತು ನಮ್ಮ ಬೋರ್ಡ ಕುಳ್ಳಾವಡು ಬೊಡ್ಚಿನ ಉಬ್ಬಿಯೋಡು ಅಂಕಲ್ ಈ ಬರ್ಪುಂಡು ಓಡೆ ಬಿತ್ತು ಉಳ್ಳಾರನ ಮ್ಯಾರೇಜಿಗೆ ಹತ್ತಿ ಪಪ್ಪ ಅಂಬಲೆ ಇಂಚೊಲ್ಲಾಲು ನನ್ನ ಬಲ್ಲ ಮೆಗ್ದಿನ್ ಚೊಪ್ಪಲ್ಲಿ ಮೊಲ್ಲ ಮೆಗ್ದಿದ್ದು ಓಡು ಸೂಪರ್ ಉಲ್ಲ ಅವನೇನ್ ತೂ ನನಗೆ ಗೊತ್ತಾಗ್ಬಿಡಿ ಅತ್ತಿಯೇ ನಿನ್ನಡೆ ಕೇಂದ್ರ ಬೇಜಾರ ಅನ್ಪೋಚಿ ನಿಕ್ಲ ಊರುಡು ಮಾತ ಕಪ್ಪೇನಾ ಒಳ್ಳೆ ಓಂತಿ ಅರಣ್ಯ ಕಪ್ಪೆ ಪೂರ ಉಂಟು ಈ ದುನ್ನದ ತಲೆತ್ತಿನ ಗುರುಗೆ నేను ఆకు దడేకి పడిచి అనిపోయాను అని చెత్తప్పే అయితే నీకల్లా ఊరుడు పూర కప్పు కప్పు జన కొలిపు ఓ కప్పు బ్లాక్ ఫుల్ బ్లాక్ ಎಂಕ್ಲ ಊರು ಫುಲ್ ಬ್ಲಾಕ್ ಅಂದ ವಿಷಯ ದಾದ ಗೊತ್ತುಂಡ ಅದಾಯ್ನಿ ಆ ಸಂಗತಿ ಗೊತ್ತುಂಡ ದುಮ್ಮದೊಂದಿ ಕತೆಗೆಂದರ ದ್ವಾಪರ ಯುಗ ಲಂಕೆಗೆ ತೂಗೋರ್ನೆ ಅವು ಕಾರ್ಪೊರೇಷನ್ ತಗೊಳ್ಳು ಅವು ಅಲ್ಪ ಅವು ಆಮಂಜೂರು ಅವು ಕಜೌದ ರಾಸಿಗೆ ಒಂದು ಲಂಕೆಡು ಏರು ತೂಗೋರ್ನಿ ಏರು ಹನುಮಂತರು ಅಂದೆ ಹನುಮಂತರಿ ಯಾಪ ಕೊರ್ನಿ ನಟ್ಟ ಮಧ್ಯಾಹ್ನ ಕೊರ್ನಿ ಓ ರಾಮ ಏರ್ಲಜ್ಜಾಂಡು ಏರಲಿ ವಿಷಯನೇ ಗೊತ್ತಜಿ ಅಂಚ ಹನುಮಂತರು ತೂಕೋರಿ ಪೋಯಿರು ಜೋರು ಗಾಳಿ ಬರ್ತದೆ ಗಾಳಿ ಬಂದಾಗ ಪುಗೆ ಲಕ್ಕಂಡಿ ಈ ಪುಗೆ ಪೂರ ಹೋದ್ ಎಂಕ್ಲ ಉಗಾಂಡ ಗದಿಂಜಿಂಡು ಚೆಕ್ ಅಂಚೆ ಆ ಪುಗೆಕ್ಕೆ ನಿಕ್ಕಲು ಕರೆಂಚಿನತ ಒಂದು ಕರೆನ್ಸಿನತ್ತು ಬೊಕ್ಕ ಪುಗೆ ಹಾಕ್ತಿನ ಬಲತಲಿ ಪಾಲೆ ಪಂಚಿನಿಲಿಕ್ ತಲಿಪಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪಲೆ ಬಲತಲಿ ಪಾಲೆ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಪಂಜಾರ ತಲಿಪಲೆ ಕುಡ್ಲ ಕುಸಲ್ದಕಲ್ಲ ಪೊಲಬ್ ಮಲ್ತೊಂದು ತೀರ್ಪು ಕೆನ್ವೆ ಈರ್ನ ಪೊಲಬ್ ಸುರುಟು ಮಲ್ದ ನೋಡು ರವಿ ರಾಮಕುಂಜ ಅಶೋಕ್ ಬೇಕೂರು ಉಷಾ ದೇವರಾಜ್ ಸುರತ್ಕಲ್ ಪುಷ್ಪರಾಜ್ ಬಳ್ಳಾರ್ ನಮ್ಮ ಟಿವಿದ ಬಲೆತೆಲಿ ಪದ ಪುಗಾರ್ತದ ಕೂಟಲೊಡಂಜಿ ರವಿ ರಾಮಕುಂಜನ ಬಾರಿ ಮಲ್ಲ ಅಭಿಮಾನಿ ವರ್ಗ ಬೆತೆ ಬೇತೆ ದಿಕ್ಕುಡುಲ್ಲೇರ್ ತುಕ ತೀರ್ಪು ಕೆನ್ವೆ ಗುರುವಣ್ಣ 2 ಸುನೋಲ್ದ ಕುಡ್ಲ ಕುಸಲ್
ಐ ಥಿಂಕ್ ಲವ್ಲಿ ಕಾನ್ಸೆಪ್ಟ್ ಒಂದು. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ವೆರಿ ಗುಡ್ ಕಾನ್ಸೆಪ್ಟ್. ಭಾಷೆ ದಾನ್ಕಿನ ಪಣ ಒಂಜಿ ಕುಡೊಂಜಿ ಕಾನ್ಸೆಪ್ಟ್ ಅಂತ ಬಂದಾಗ ಕಾಮಿಡಿಗೆ ಐ ಥಿಂಕ್ ಎಡ್ಡೆ ಬೇಸ್ ಬೊಕ ಎಡ್ಡೆ ಕಂಟೆಂಟ್ ತಿಕ್ಕೊಂಡು ಸೊ ಆ್ಯಕ್ಚುಲಿ ಎಡ್ಡೆ ಮಲ್ದಾರು ಐ ಥಿಂಕ್ ಫ್ರಮ್ ದ ಬಿಗಿನಿಂಗ್ ಟೇಕ್ ಆಫ್ ವಾಸ್ ಬ್ರಿಲಿಯಂಟ್. ಡೆಫಿನೆಟ್ಲಿ ಎಂಟರ್ಟೈನಿಂಗ್ ಇತ್ತಂಡು. ಲುಕಿಂಗ್ ಫಾರ್ ಮೋ ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು. ಸ್ವಲ್ಪ ಬೇತಗಡೆಟ್ಟು ಬಲೆದೆಲ್ಪಲ್ಲಿ ಮಲ್ಪವನಾಗ ಒಂಜಿ ಪಾತ್ರಕ್ಕೆ ಏನು ರವಿ ರಾಮಕುಂಜ ಉಲ್ಲೆರ ಏನು ಪ್ರವೀಣನ್ನೆಲ್ಲ ಕೇಂದಿನಾರು ಉಲ್ಲೇರು ಪ್ರವೀಣನ್ನ ಇರುದಿಗೇನು ರವಿ ಪಲ್ಲೆ ನಾನು ಆ್ಯಕ್ಚುಲಿ ರವಿನ ಫ್ಯಾನ್. ಬೊಂಬೈಡ್ ಒಂದು ಬನ್ನಾಗ ಯಾನಾರಿಗೆ ಒಂದು ನಾಟಕದವಳೆ ತಿಕ್ಕರೆ ಪೋತೇನೆ ವಿಷಯದಾದ ಬನ್ನಾಗ ಒಂಜಿ ನೆಗೆಟಿವಿಟಿ ಕಪ್ಪು ಬಣ್ಣ ಜನಕ್ಕೂ ಒಂದೇ ಬೇಜಾರು. ಆ ಕಪ್ಪುದ ವಿಷಯವನ್ನು ಪತ್ತೊಂದು ಅವೇನು ಪಾಸಿಟಿವಿಟಿ ಮಲ್ಪನಾತ್ ಒಂಜಿ ಕೆಪಾಸಿಟಿ ಅವು ರವಿ ರಾಮ್ ಕಂಜಾಗುಂಡು. ಆಯ್ತ ಒಟ್ಟು ಪುಷ್ಪರಾಜನ ಬೊಕ್ಕ ಮೇರ ಅಶೋಕ್ನ ನಾನು ಪೊಂಜವು ಉಷಾ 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 4 ಜನದ ಟೀಮ್ ಉಂಡತೆ ಬೆಸ್ಟ್ ಟೀಮ್. ಥ್ಯಾಂಕ್ ಯು ಸರ್. ಹಾಸ್ಯಡು ಪಂಡ್ರೆನೆಜ್ಜಿ ಪ್ರಾಪರ್ ವಸ್ತು ಇಜ್ಜಿಡಲ್ಲ ನೀವು ಅವೇನೊಂಜಿ 15 ಮಿನಿಟ್ ಕೊನೆ ಇರತ್ತ ಐಟ್ ವಿಷಯದಾಲ ಇಜ್ಜಿ ಆ್ಯಕ್ಚುಲಿ ಮೆಸೇಜ್ ಎಲ್ಲ ಇಜ್ಜಿದಾಲ ಅಂಡ ಆ ವಿಷಯ ನಿಗುಲು ಕೊನೆಯರು ಒಂಜಿ ಹೈ ಪಿಚ್ಡ್ ಕೊನೆಯರು ಅವು ಬಾರಿ ಖುಷಿ ಆಂಡು ಸುರುಟು ಹೆಂಗೆ ತೋಜುಂಡು ಒಂದು ಪುಷ್ಪರಾಜು ಕುಜಾಲ್ ಬೋರ್ಡ್ ಒಂದು ಎಂಕೆ ಒಲ್ಲ ಪನ್ನಿ ಅಂದಂಚ ಕಂಪ್ಯಾರಿಟ್ಲಿ ಯಾನ್ ರವಿನ ಕೆಲವು ಬೇತೆ ತೂತೆ ಆ ಸ್ಟೇಜಿಗೆ ಪೋತುಜುಂದು ದೇವನ್ನ ಒಂಜಿ ಶ್ರೀಕೃಷ್ಣನ ಪಾತ್ರೋಡು ಒಂಜಿ ಮಲ್ದಿನ ಕೃಷ್ಣನ ಪಾತ್ರೋಡು ಮಲ್ದಿನ ರವಿನ ಪಾತ್ರ ಒಂದಮ್ ಸೂಪರ್ ಬುತ್ತುಂಡು. ಬಟ್ ನೆಟ್ಟದಲ್ಲ ಪನೇರದಲ್ಲಜ್ಜಿ. ಥ್ಯಾಂಕ್ ಯು. ಡಾಕ್ಟ್ರೆ ಕುಡ್ಲ ಕುಸಾಲ್ ಪುಷ್ಪರಾಜ್ ಥ್ಯಾಂಕ್ ಯು. ಭಾರಿ ಶೋಕದ ಟೇಕ್ ಆಫ್ ಇತ್ತು. ಥ್ಯಾಂಕ್ ಯು ಸರ್. ವೆರಿ ನ್ಯಾಚುರಲ್ ಬೊಕ್ಕ ಭಾರಿ ಎಂಕ ವಾಯ್ಸ್ಲ ಬೊಕ್ಕ ಇನ್ನ ಬಾಡಿ ಲ್ಯಾಂಗ್ವೇಜ್ ಉಂಡತೆ ಅವು ಮಸ್ತ್ ಇಷ್ಟ ಇಂಕ ಭಾರಿ ಯಾಪ್ಪಲ ಪನ್ಪೆ ತುಳುನಾಡದ ಒಂಜಿ ಬೆಸ್ಟ್ ಬಾಡಿ ಲ್ಯಾಂಗ್ವೇಜ್ ಬೊಕ್ಕ ವಾಯ್ಸ್ ಮಾಡ್ಯುಲೇಷನ್ ರಡ್ಡಲ ಒನ್ ಆಫ್ ದಿ ಬೆಸ್ಟ್. ಬಹುಶಃ ಬಾಕಿದಾಗಲೇ ಕಂಪೇರ್ ಮಾಡ್ತಾನೆ ಪುಷ್ಪರಾಜನ ಒನ್ ಆಫ್ ದಿ ಬೆಸ್ಟ್ ವಾಯ್ಸ್. ಥ್ಯಾಂಕ್ ಯು ಸರ್. ಬೊಕ್ಕ ಬಾಡಿ ಲ್ಯಾಂಗ್ವೇಜ್ ಒಂದು ಕಲಾವಿದಾಗ ಬೊಡಿತಿನವೇ ಬೊಕ್ಕ ಡೆಲಿವರಿ ಟೈಮಿಂಗ್ ಇರು ನಾವು ಸೂಪರ್ ಇರು ಡೆಲಿವರಿ ಟೈಮಿಂಗ್ ಮಲ್ಪರತ್ತೆ ಅವು ಇರಿಗೆ ಗೊತ್ತು ಜೀರಿ ಏತು ಸೂಪರ್ಬುಲ್ಲರ್ ಸೂಪರ್ ಯಾನ್ ಯಾಪ್ಪಲ ಪನ್ಪೇನ್ ಆ ವಿಷಯ ಆಯ್ತು. ಒಟ್ಟಿಗೂ ಕುಡರಡ್ಡು ಕುಡೋರಿ ಕಲಾವಿದೆ ರವಿ ಎನ್ನ ಬಾರಿ ಫೇವ್ರೇಟ್ ಕಲಾವಿದೆ ಅನ್ನು ಮಸ್ತ್ ಕಾನ್ಸೆಪ್ಟೆಡ್ ಯಾನು ರವಿನ ಯೂಸ್ ಮಲ್ದೆ ಟಿ ವಿದ ಕಾನ್ಸೆಪ್ಟೆಡ್ ಐಟ್ ನೆಟ್ ಫಸ್ಟ್ ಕ್ಲಾಸ್ ಆರ್ಟಿಸ್ಟ್ ಬೊಕ್ಕ ರವಿ ಒಂಜಿ ವಿಶೇಷ ದಾನ ಬಂದಾಗ ರವಿ ಆ್ಯಕ್ಟ್ ಮಲ್ಪಡೋದು ಇಜ್ಜಿ ಅವು ಕಣ್ಣೆ ಆ್ಯಕ್ಟ್ ಮಲ್ಪಡು ಅವು ಓಮೆಗೆ ತುಂಡಲ್ಲ ಅವು ಕಾಮಿಡಿ ಅಂಚಿನ ಒಂಜಿ ಅದ್ಭುತವಾಯಿನ ಒಂಜಿ ಪ್ರತಿಭೆ. ಆ ಪ್ರತಿಭೆಗೆ ಸರಿಯಾದ ಅವಕಾಶ ತಿಕ್ಕದಿದ್ದೀನಿ ನಾನೆನ್ನುವೆ ಈತ್ ನೆಟ ಆ ಮಲ್ದಿನ ಪೂರ ಎಡ್ಡೆ ಮಲ್ದೇರು. ಬಟ್ ಆ ಪ್ರತಿಭೆಗೆ ಒಂಜಿ ಚಾಲೆಂಜಿಂಗ್ ಕ್ಯಾರೆಕ್ಟರ್ ಎನಿ ಮುಟ್ಟ ತಿಕ್ಕದಿಜಿಂದು ರವಿಗೆ ತಿಗದನಂದ ಆತನ ಇಜ್ಜಾತ ಗ್ಯಾರಂಟಿ ತಿಕ್ಕೊಂಡು ದಯ ಬಂದಾಗ ಅಂಚಿನ ಮಲ್ಟಿ ಟ್ಯಾಲೆಂಟೆಡ್ ಹುಡುಗೆ ನಿಕಲ್ನ 4 ಜಂತಲ್ಲ ಆ್ಯಕ್ಟ್ ಅಂತೂ ಸೂಪರ್ ಬೇತನ ಬೊಕ್ಕ ಸುರುಕು ಬಾರಿ ಶೋಕ್ ಪೋಂಡು ಏರ್ 60 ಬರ್ಪಿನಿ ಏರ್ ಬರ್ಪಿನಿ ಯುಗಾಂಡೋರ್ದು ಪುಲ್ಲಿ ಬರ್ಪಿನಾಡೆ ಮುಟ್ಟ ಆ ಫಸ್ಟ್ ಕ್ಲಾಸ್ ಪರ್ಫಾರ್ಮೆನ್ಸ್ ಪುಷ್ಪರಾಜ್ ಫಸ್ಟ್ ಕ್ಲಾಸ್ ಬೊಕ್ಕ ಈರಿಕೆ ಅನ್ನೋ ಕ್ವಶನ್ಸ್ ಪೂರ ಲಾಯ್ಕಿತ್ತನು ರವಿ ಬತ್ತಿ ಬೊಕ್ಕ ಕೂಡ ಒಂಚೂರು ದಿಕ್ಕು ತಿಕ್ಕಂಡಾಯ್ಕು. ಬಟ್ ದಾದನ ಒಂಚೂರು ಕಮ್ಮಿ ಆಗಲೇ ಕಾಂಡು ಇಂಚಿನ ಪಾತ್ರ ಬಂದಾಗ ಐಟು ಏತ್ತುಲ ದೆಪ್ಪಲಿ ಭಾಷೆ ಜನರ ಪಾತ್ರ ಬರ್ಪನತ ನಮ್ಮ ಭಾಷೆ ಐತಿನಕ್ಲ ಅವು ಭಾಷೆ ಇಜ್ಜಾಯ್ಕು ಆ ಭಾಷೆ ಜನರ ಪಾತ್ರ ಹೋಗು ಭಾಷೆ ಐತಿನ ಪಾತ್ರ ಏತ್ತಲ ಐಟು ಕಾಮಿಡಿ ದೆತ್ತಿನಾತುಂಡು ಏತ್ತು ಬಾಂಡಲ ಬರ್ಪುಂಡು ಆತು ಬೈಜಿಂದಾಣ ಇಂಕ್. ಬಟ್ ಏತು ಟೈಮ್ಡು 17 ನಿಮಿಷಡು ಏತು ಆಪುಂಡು ಆತು ಭಾರಿ ಶೋಕ್ ಮಲ್ದಾರ ಆತು ಹೊರ್ತು ಇಂಕ ಆಸೆ ಅಂಡು ಮುಕ್ಲು ಐನು ಬುಡ್ದು ಬಿಡಿಯಾರ ಅಂದಾಂಡ ಇಂಕ ದಯ ಬಂದಾಗ ಅವಳು ಮಸ್ತ್ ಚಾನ್ಸ್ ಇತ್ತನು ಕುಡಲ ಚಾನ್ಸ್ ಇತ್ತನು ರವಿಗೆ ನಿಕ್ಲೆ ರಡ್ ಬತ್ತಿನ ಕ್ಯಾರೆಕ್ಟರ್ಗೆ ಮಸ್ತ್ ಚಾನ್ಸ್ ಇತ್ತನು ಆಂಡ ಪುಷ್ಪರಾಜ ಐನು ಹಾಕೊಂದು ಬಯರು ಅಂಚಾದು ಟೋಟಲ್ ನಿಕ್ಲ 4 ಜಂತ ಅಭಿನಯ ಎಲ್ಲ ಶೋಕ್ ಇತ್ತನು. ಬಟ್ ಕ್ರಿಯೇಷನ್ ಎಡ್ಡೆ ಇತ್ತನು ಲಾಸ್ಟ್ ಮಿನಿಟ್ಗೆ ದಾದನ ಒಂಜಿ ಆಯ್ನು ಕರೆಕ್ಟ್ ಯೂಸ್ ಆಯ್ಜಿಂದು ಪುಷ್ಪರಾಜಿಗೆ ಆಂಡ
ಅಂದ್ ಸರ್ ಲಾಸ್ಟ್ ಉಂತನ ಕೊಂಚ ಪಂಚ್ ಬೋಡಿತ್ತಂಡೆ ಉಂತನಗೆಲ್ಲ ಪಂಚ್ ಬೋಡಿತ್ತಂಡೆ ಐಕ್ ದುಂಬಲ ರಿಪೀಟ್ ಐಲೆ ಕಾಂಡ್ ಅವಳು ಬೇತೆ ರೀತಿಡು ಇಂಚಿನಲ್ಲ ಸರ್ಕಸ್ ಮಲ್ದೋಲಿ ಅವು ಎಂಚಿನ ಲೈನ್ ಎಂಚಲ ತೆಲ್ಪೋಲಿ ಕರ್ಣ ಗೊತ್ತಾಮಲ್ತದು ಅವು ಕ್ಯಾರೆಕ್ಟರ್ ಅಂಚಿನ ಕ್ಯಾರೆಕ್ಟರ್ ಬರ್ತುಂಡಾರು ಬಟ್ ನಿಕಲು ಮಸ್ತ್ ಎಡ್ಡೆ ಮಲ್ದಾರು ಬಾರಿ ಖುಷಿ ಆಂಡ್ ಒಂಜಿ 17 minutes ಪೋಯಿನ ಗೊತ್ತಾಯ್ಜಿ ನನ್ನಲ್ಲಿ ಎಡ್ಡೆ ಮಲ್ಪ್ಲೆ ಸೋಲ್ಮೇಲು ಡಾಕ್ಟರ್ ಅಡಗೇನಾದ್ರು ಪುಷ್ಪರಾಜ್ ಎಡ್ಡಾತಂದು ಪುಷ್ಪರಾಜ್ ಮಾತ ಮಾಸ್ಟರ್ ಬಂಡಿ ಲೆಕ್ಕನೆ 17 ನಿಮಿಷ ಪೋಯಿನ ಗೊತ್ತಾಯ್ಜಿ ತೆಲ್ತದೆ ಪಾಸ್ ಓವರ್ ಆಲ್ ಸ್ಪೆಷಲಿ ಪುಷ್ಪರಾಜ್ ಈರ್ನ ಆ್ಯಕ್ಟಿಂಗ್ ಬೊಕ್ಕ ಈರ್ನ ಬಾಡಿ ಲ್ಯಾಂಗ್ವೇಜ್ ಭಾರಿ ಶೋಕ ಆತನ ಅಜ್ಜನ ರೋಲ್ ಪಕ್ಕ ಫಿಟ್ ಆತನ ಬೊಕ್ಕ ರವಿ ಅವ್ರನ್ನ ಆ್ಯಕ್ಟಿಂಗ್ ಪನ್ನೊಡೊಂದು ಯಾರು ಬತ್ತಿಗುಡ್ಲೆ ಮಾತ ಜನಕ್ಕಲು ತೆಲ್ಪುವೇರು ಎಡ್ಡೆ ಪರ್ಫಾರ್ಮೆನ್ಸ್ ರವಿ ಐತೊಟ್ಟಿಗೂ ಉಷಾನಲ್ಲ ಅಶೋಕ್ನಲ್ಲ ನಿಖಲ್ನಲ್ಲ ಸಪೋರ್ಟ್ ಶೋ ಕೊಡ್ ಬತ್ತನ ಓವರ್ ಆಲ್ ವೆರಿ ಗುಡ್ ಅಭಿನಮಲ್ತಿನಿ ಕಲಾವಿದರಿಗೆ ತೀರ್ಪುಗಾರನ 4 ಜನ ತೀರ್ಪುಗಾರರೆಗ್ಲ ತೂಯಿನ ನಿಕಲೆಗ್ಲ ನಮ್ಮ ಪ್ರಾಯೋಜಕರೆಗ್ಲ ವಿಶೇಷವಾದ ನಂಗೆ ಒಂಜಾತ್ ಜಂತ ಸಹಕಾರ ಉಂಡು ಮಂತನ್ ಬೀಚ್ ರಿಸಾರ್ಟ್ಸ್ ಅಂಚನೆ ಸಿಗ್ನೇಚರ್ ಐತ ಒಟ್ಟುಗು ಹೋಟೆಲ್ ರೀಜೆನ್ಸಿ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಬಲ್ತು ದಾಖಲೆಗ್ಲ ಉಡಲ್ಗಂತದ್ದು ಸೊಲ್ಮೆನ್ ಸಂದ ದಿನಿತಿ ಗೆರ್ದಾಗಪ್ಪ ಸೊಲ್ಮೇಲ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲೆ ಬಲತಲಿ ಪಾಲೆ ಬೂರ್ದು ತಲಿ ಪುಲೆ ಬಲತಲಿ ಪಾಲೆ ತೆಲ್ತ ಪೋರಲೆ ಬಲತಲಿ ಪಾಲೆ ಪಂಚಾರ ತಲಿ ಪುಲೆ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತ ಎಸ್ಎಲ್ ಪದ್ರಾಡೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಈ ಲೇಸ್ಗೆ ಬಲದಿಂಜಾದರು ಸಂತೋಷ್ ರೈಸ್ ಮಿಲ್ಸ್ ರವರ ಡಬಲ್ ಸ್ಟಾರ್ ಹಾಗೂ ಸಂತೋಷ್ ಕುಚ್ಚಲಕ್ಕಿ ಮತ್ತು ಅವಲಕ್ಕಿ ಸಿಟಾಡೆಲ್ ಡೆವಲಪರ್ಸ್ ಸೈಕಲ್ ಪ್ಯೂರ್ ಅಗರಬತ್ತಿ V2 ರಿಯಾಲ್ಟಿ ಒತ್ತು ಸಾಕಾರ